Hello welcome back to Likhith Puttur vlogs. ಮಸ್ತ್ ಟೈಮ್ ಆಯಿ ಬೊಕ್ಕ ವ್ಲಾಗ್ ಮಂತೊಂದುಲ್ಲ. ಇನ್ನು ನಮ್ಮ ಪೋಂದುಲ್ಲ ಕೊಟ್ಟಿಯೂರುಗು ಪ್ರಿಪರೇಷನ್ ಪೂರ ಆತಂಡು. ನಮ್ಮಲ್ಲ ತೊಬಾರ ಶ್ರೇಯಸ್ ಬೈದೇರು ಬಲೆ ಪೋಯ್ ಪಾತೆರ್ಗ. ಎಸ್ ಗಾಯ್ಸ್, ಗಂಟೆ 16 ಕರೀದುಂಡು. ಶ್ರೇಯಸ್ ಏರ್ ಬೈದೇರಿಗೆ ಬಲೆ ತೂಕ ಪಾತೆರ್ಗ ಅನ್ನೇರ್. ಸರ್ ನಮಸ್ತೆ. ನಮಸ್ತೆ. ಬಲೆ ಬಲೆ ದೂರ ದೂರ ಕೊಟ್ಟಿಯೂರು ಕೊಟ್ಟಿಯೂರುಗು ಪೋಂದುಲ್ಲ. ಎಸ್ ಕೊಟ್ಟಿಯೂರುಗು ಪೋಂದುಲ್ಲ. ನಮ್ಮ ಪಯಣ ಕೊಟ್ಟೂರಿನ ಕೊಟ್ಟಿಯೂರು ಕಡೆಗೆ. ಪೆತ್ತ ಚೂರು ಕೊದ್ದೆ ನಾನು. ಪೊಯ್ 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 ಪೊಯ್. ಎಸ್ ನಮಿತ್ತೆ ಉಕ್ಕುಡಾದು ಪೆರ್ಲಾದು ಬದಿಯಡ್ಕ ರೋಡಾದು ಪೋಂದುಲ್ಲ. ಪೊಯ್ ತೂಕ ನಮಕ್ ಈ ರೋಡ್ ದೈಟ್ ಪೋನಾಗ ಟರ್ಫುಡು ಫುಟ್ಬಾಲ್ ಗೊಬ್ಬು ಅಂತೀರೋ ಅದನ್ನು ತೂದು ಪೋಕಂದ ಅಂಚೆ ಬೈದ ಒಂಚೂರು ಬೋಕು ಪೊಯ್. ಎಸ್ ಗೈಸ್, ನಮ್ಮ ದೂರ ಐತಿ, ದೂರನ ಇತ್ಯ ಪೋಂದುಲ್ಲ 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 ಗೈಸ್. ನಾನು ಎತ್ತು ದಾದ ಗೊತ್ತಿಜ್ಜಿ. ನಮ್ಮ ಲಿಕ್ಕಿತ್ ಪುತ್ತೂರು ಸಿಂಗಾರ ಅಂತೂ ಮಗರ್ದೇರು ಆರನೇ ತೂವೋಡು ಪಂಡ ನಿಕ್ಲೆ ತುಲೆ ತೋಜ್ಜೆರೆ ಆರು ಕತ್ತಲಿಡ್ಲೇರು ಕಪ್ಪುಡ್ಲೇರು ಗೈಸ್. ಎಂಕ್ಲೆ ತೀರ್ಥಹಳ್ಳಿಗೆ ಎತ್ಯ ಒಂಜಿ ತೀರ್ಥಹಳ್ಳಿಗೆ ಎತ್ತಿಗೆ ಜಸ್ಟ್ ಒಂಜಿ ಕಮ್ಯುನಿಕೇಶನ್ ಮಿಸ್ಟೇಕ್ ಆತಂಗ. ಅವು ತೀರ್ಥಹಳ್ಳಿ ಅತ್ತಿಗೆ ತೀರ್ಥಹಳ್ಳಿಗೆ ಎಂಕ್ಲು ಕೇರಳಡುಲ್ಲ ತೀರ್ಥಹಳ್ಳಿ ತೀರ್ಥಹಳ್ಳಿ ಆ ತೀರ್ಥಹಳ್ಳಿ ಆ ಅಂಬೇರ್ ಬತ್ತೇರು ತುಲೆ ನಿಕ್ಲು ತೋಲಿ. ಸೊ ಇಂದುದಲ ಪ್ಲಾನ್ಡ್ ಟ್ರಿಪ್ ಅತ್ತು ಅನ್ಪ್ಲಾನ್ಡ್ ಪಂಡ ಇನಿ ಬೊಲ್ಪುಗು ಲಿಕ್ಕಿತ್ ಪುತ್ತೂರ್ನ ಒಂಜಿ ಕಾಲ್ ಬರ್ಪುಂಡು ಇಂಚೆಂಚ ಕೊಟ್ಟೋಡಿನಿ ಲಾಸ್ಟಿಗೆ. ಸೊ ಪೋಯ ಅಂದ್ ಕೇಂಡೇರು ಆತನಗ ಯಾನ್ ಒಂಜಿ ಕನ್ಫ್ಯೂಷನ್ ಇತ್ತೆ. ಬೊಕ್ಕ ಸಂಜಯ್ ಬ್ರೋ ತಿಕ್ಕೇರು ಆಡ ಕೇಂಡೆ ದಾದ ಮಲ್ಪುನು ಪೋಯ ಅಂದ್ ಆರ್ಲ ಪಂಡೇರು ಪೋಯಿಂದು. ಬೊಕ್ಕ ಬಯ್ಯ ಬಯ್ಯ ಅನಗ ನಮನ್ ಬ್ರೋ ತಿಕ್ಕೇರು ಆಡ ಕೇಂಡೆ ಆರ್ಲ ಪೋಯ್ ಪಂಡೇರು. ಸೊ ನಾಲ್ ಜನ ಸೇರ್ದು ಪೋನುಲ್ಲ. ಅಂಚ ದಾಲ ಗೊತ್ತಿಜ್ಜಿ ಎಂಚ ಉಂಡು ಪ್ಲೇಸ್ ದಾನದಾಯ್ತ ಜನ ಎಂಚ ಇಪ್ಪುಗೊಂಡು ಐಡಿಯಾ ಇಜ್ಜಿ. ಬಟ್ ಒಂಜಿ ಗೊತ್ತುಂಡು ಜನ ಮಾತ್ರ ಇಪ್ಪೇರೆಂದು. ಸೊ ಯಾ ಪೋಯ್. 2018 ಈ ಚರ್ಚ್ ದೋಪವನೆ ತೂಲೆ ಇಂದು ಕರೆಕ್ಟ್ ತುಲೆ ಅಂದಿ ಇಂದೇ ಚರ್ಚಿ ಇಂದೇ ಸಿಟಿ ಎನ್ನ ಪ್ರಕಾರ ಈ ಇಂದು ತುಲೆ ನೀರು 2018 ಮೂವಿ ಲಿಂಕ್ ಇದ್ರೆ ಬುಕ್ಕ ತೂಕ ಡೌನ್ಲೋಡ್ ಬಂದಿದೆ. ಸೊ ಗೈಸ್ ನಿಕ್ಲೆ ಕೇರಳ ಗೊತ್ತಿತ್ತು ಕಮೆಂಟ್ ಪನ್ಪ್ಲೆ 2018 ಮೂವಿಂಟ್ ಆ ಚರ್ಚ್ ಯೂಸ್ ಮಾಡ್ತೀರಾ ದಾದಾ ಕಂಚನ ಇತ್ತು ಸೇಮ್ ಕಂಚನ ಇತ್ತನಿಗೆ ಏರಿಯಾ ಲಂಕ ಕಂಚನ ತೋಜಿ ಗೊತ್ತಿದೆ ಅದೇ ಕನ್ಫ್ಯೂಷನ್ ಉಲ್ಲ. ಸೊ ನಿಕ್ಲೆ ಗೊತ್ತಿತ್ರ ಪಲ್ಲೆ. ಎಸ್ ಗೈಸ್ ಗಂಟೆ 4 ಯಾನ್ ಬುಕ್ಕ ನಮನ್ ಬ್ರೋ ಮಾತ್ರ ಕುಳಂದ ಬುಕ್ಕ ಸಂಜೆ ಅನ್ನೆ ರೂಟ್ ತಗೊಂಡುಲ್ಲೇರು ಬುಕ್ಕ ಲಿಕ್ಕಿತ್ ಪುತ್ತು ಜೈದೇರು ತುಕ. ಓ ಮ್ಯಾಪು ಓಯ್ ಮ್ಯಾಪ್ ಅಲ್ಲಿ ಮ್ಯಾಪ್ ದರ್ಜೆ ಎತ್ತಿಜೇರು ಅವಲ್ಲೇರು. ಗೈಸ್ ನಮ್ಮ ಕೊಂಚ ಡ್ರೈವರ್ ತಿಕ್ಕಿದೇರು ಪಸ ಬ್ರಿಡ್ಜ್ ಹೋಗ್ರದಲ್ಲ ಪರ ಬ್ರಿಡ್ಜಿಗೆ ಪೊಗ್ಗೊಂದುಲ್ಲೇರು. Crazy guys, crazy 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 ಉಂಡು. ಯೂಟ್ಯೂಬ್ ಕೊಂಚ ಅರ್ಧ ವಿಡಿಯೋ. ಗೈಸ್ ಫೈನಲ್ ಎಂಕ್ಲ ಕೊಟ್ಟಿಯೂರಿಗೆ ಬೈದ ತೂಕ ಅಲ್ಪಪುರ ದಾದಾಪುರ ನಡಪುಂಡು ಪೋಯ್ ಬಲೆ. ಎಸ್ ನಿಕ್ಲೆಗ್ ತೂವೊಲಿ ಮುಲ್ಪ ದಾದಾಪುರ ಕ್ರಮ ನಡಪುಂಡು ಬಂದು ನಾನು ಕಂಪ್ಲೀಟ್ ವೀಡಿಯೋ ಮಲ್ಪುಂಡು. ದಾದ ಕ್ರಮಪುರ ನಡಪುಂಡು ಬಂದು ತೂಪುನಕ್ಲೆಗ್ ತೂವೊಲಿ ಬೊಕ್ಕ ಸ್ಕಿಪ್ ಮಲ್ಪುನಕ್ಲೆಗ್ ಸ್ಕಿಪ್ ಮನ್ಪೊಲಿ. ನಾನು ಕಂಪ್ಲೀಟ್ ವೀಡಿಯೋ ಪಾಡೊಂದುಲ್ಲೆ. Govinda. ಬರ್ಸ ಗೈಸ್ ಬರ್ಸ. ಮುಲ್ಪ ತೂವಲ್ ನಿಕ್ಲೆಗ್ ಕಲ್ಲುನು ಉರ್ದುಂಡ ಗಂಧ ಬರ್ಪುಂಡು. ಅವೇನು ಬೇತೆ ನಿಕ್ಲು ಓಲ ಟ್ರೈ ಮನ್ಪುಂಡ ಅಂಚ ಆಪುಜಿ, ಸಾಧ್ಯನೇ ಇಜ್ಜಿ. ಬಟ್ ಮುಲ್ಪ ದಾದನ ಒಂಜಿ ಪವಾಡ ಅಂದೇ ಪನೊಲಿ ಅವು. Full traffic. S guys, ಕೊಟ್ಟಿಯೂರ್ದ ದರ್ಶನ ಮಾತ ಅದು ಇತ್ತೆ ಪೋದುಲ್ಲ ಮಡಿಕೇರಿ ಅದು ಪೋದುಲ್ಲ ತೋಲಿ. ನಮ್ಮ ಸಿಂಗರ್ ಡ್ರೈವ್ ಮಲ್ತೊಂದುಲ್ಲೆರ್. ಎಂಚುಂಡು ಮಡಿಕೇರಿ ರೋಡ್ ದ ಅನುಭವ? What a road, fantastic, fabulous. ನಿಕ್ಲೆ ತೂವಲಿ ರೋಡ್ ಎಂಚುಂಡು ಪಂಡುದು ತೂಲಿ. ಎಂಚ ನಿಂತ ಅನುಭವ? Super, fantastic, fabulous. ಮಾತ ಗ್ಯಾಂಗ್, ಮಾತ ಗ್ಯಾಂಗ್ ಒಂಜೊಂಜಿ ಇಪ್ಪುನಿಗೆ ಮಗುರ್ನ ಆ ಆ ನೆಕ್ ಸೇರ್ನ ಒಂದು ಇಲ್ಲಿ ಬಚ್ಚಿದನು ಡ್ರೈವ್ ಬಂದದ್ದು. ಗೈಸ್ ಸುಮಾರೊಂಜಿ ಸಾಹಸ ಮಲ್ತುದೆರ್. ಮುಲ್ಪ ಚೆಕ್ ಪೋಸ್ಟ್ ದಲ್ಪ ಇನ್ಸ್ಪೆಕ್ಟರ್ ನೇ ರಾಪದೇರ್. ಚೆಕ್ ಚೆಕ್ ಪೋಸ್ಟ್ 20 ರೂಪಾಯಿ ಕೊರ್ರೆ ಅಪ್ಪು ಮಂಡದು ರಾಪ ಅವೇ ಕಾಟಿ ಕಾಟಿ ಕಾಟಿ. ಏನಿತ ಈ ಒಂಜಿ ವ್ಲಾಗ್ ನಮ್ಮ ಒಂಜಿ ಬಾರಿ ಒಂಜಿ ಹಿಡನ್ ಟ್ಯಾಲೆಂಟ್ ಇಂದ ಪನೊಲಿ ನಮ್ಮ ಶ್ರೇಯಸ್ ಪೂಜಾರ್ಲು ಉಲ್ಲೆರ್. ಆರ್ನ ಕಡೆಡ್ದು ಒಂಜಿ ಪದ ಬರ್ಪುಂಡು, ಮಾತೆರ್ಲ ಕೇಳ್ನಿ ಕೇಂದ್ರ ಕೆಬಿ ಮಿಚ್ಚೊಲ್ನಿ. ಎಸ್ ರೆಡಿ. ಮುಂಗಾರು ಮಳೆಯಲ್ಲಿ ತಂದಲ್ಲೇ ನೀನಿಲ್ಲಿ ಪ್ರೀತಿಯ ಮುನ್ಸೂಚನೆ, ನಿಂತಲ್ಲಿ ನಿಂತಲ್ಲಿ ತಪ್ಪು ಟ್ಯಾಲೆಂಟ್ ನ ಪ್ರೋತ್ಸಾಹ ಮಲ್ಪೊಡು ನಮ್ಮ ಏಪಲ. ಒಂಜಿ ಫ್ಲೋಟ್ ಇತ್ತು ಮುಂಗಾರು ಮೈಕ್ the height 10 ವರ್ಷ ಅವನಿಗೆ ಬೇರೆ ಬೇರೆ ಗೇಮ್. ಮುಂಗಾರು ಮಳೆಯಲ್ಲಿ ತಂದಲ್ಲೇ ನೀನಿಲ್ಲಿ ಪ್ರೀತಿಯ ಮುನ್ಸೂಚನೆ, ನಿಂತಲ್ಲೇ ನಿಂತಲ್ಲಿ ನಿನ್ನದೇ ಗುಂಡಲ್ಲಿ ನೆನೆದು ಹೋದನೆ, ನಿನ್ನ ಎಚ್ಚರ ಮೂಡಿಸಿ ಇನ್ನು ಅಚ್ಚರಿ ಮೂಡಿಸಿ, ಇದೇ ಕೇಳು ಚೆನ್ನಾಗಿದೆ ಹೃದಯದ ಅಷ್ಟೊಂದು ನಿನ್ನನ್ನೇ ಪ್ರೀತಿಸುವೆ, ಹೃದಯದ ತೇರಲ್ಲಿ ನಿನ್ನನ್ನು ಕೂರಿಸಿ ಎದ್ದು ತಿರುಗಿಸಲೇನೆ. ಪ್ರೇಕ್ಷಕರ ಒತ್ತಾಯದ ಮೇರೆಗೆ ಶ್ರೇಯಸ್ ಅವರ ಕಡೆಯಿಂದ ಇನ್ನೊಂದು ಗೀತೆ. ಎಸ್ ರೆಡಿ. ಮೋಸ ಮಾಡಲೆಂದೆ ನೀನು ಬಂದೆಯ, ಪ್ರೀತಿ ಹೆಸರ ಹೇಳಿ ಎದುರು ನಿಂತೆಯ, ನಕ್ಕ ಹಾಗೆ ನಟನೆ ಮಾಡಿ ಕಾದೆಯ, ನಗುವ ಸದ್ದಿನಲ್ಲಿ ಹೃದಯ ಒಡೆದೆಯ, ನಂಬೋದೇ ಪ್ರೀತಿಯನ್ನು ಲೆಕ್ಕನೆ ತಪ್ಪು ಅಂತ, ನಂಬೋದೇ ಪ್ರೀತಿಯನ್ನು ಲೆಕ್ಕನೆ ತಪ್ಪು ಅಂತ ಪಾಠವ ಹೇಳ ಬಂದೆಯ, ಹೋದರೆ ಹೊಗೆ ನೀ ದೂರ, ನನ್ನಿಂದ ದೂರಾನ ದೂರ. ಅವ ಕೊಂಚ ಒಂಜಿ ಅವು ಏರು ಮೋಸ ಮಂತೀನಿ ನಿಂಗೆ ಗೊತ್ತಾಯ್ತು ಬೇರೆ ಇರೊಂಜಿ ಅವೇತ ಬಗ್ಗೆ ಒಂಜಿ ಹೆಂಗ್ ಒಂಚೂರು ಪನು ಏರ್ನ ಏತೊಂಜಿ ಲವ್ ಬ್ರೇಕಪ್ ಆತಂಡ ಏತ್ ಜನ ಪೊಣ್ಣುಲಿರೆ ಕೈ ಕೊಟ್ಟು ಬ್ರೇಕಪ್ ಆದ ಬತ್ತಿನ ಸಾಂಗ್ ಅಂತವು. ಅವು ಪಂಡ ದಾದ ಪಂಡ ಒಂಜಿನ ಅಂಚನೆ ಘಾಟ್ ಪೋಂದಿತ್ತೆ. ಆನಿ ಸುಮಾರು ಸಮಯ ಒಂಜಿ 11 ಗಂಟೆ 36 ನಿಮಿಷ ಆದಿಪ್ಪು. ಹೌದಾದ ಈ ಪುಟ್ಟು ಗಳಿಗೆ ಪೂರ ಬಾರಿ ಕತ್ತಲೆ ಕತ್ತಲೆ ಇತ್ತು. ಅವು ಕತ್ತಲೆ ಕತ್ತಲೆ ಲಾಸ್ಟ್ ಮೈಂದ್ ಬತ್ತಿನ ಪಂಡ ಎಸಿ ಪಾಡಿಯೆ, ಎಸಿ ಪಾಡ್ದು ಫ್ಯಾನ್ ತಿರ್ಗನಾಗ ಇಂಕಾನ ಒಂಜಿ ಪದ್ಯಗೆ ಏನ್ಗಾನು ಅಂಚೆಯಾನ್ ಮೊಬೈಲ್ ಕನೆಕ್ಟ್ ಮಂತೆ ಮಂತದಾದ ಸಾಂಗ್ ಪ್ಲೇ ಕೊರಿಯೆ. ಒಂಜಿ ಸಾಂಗ್ ಪ್ಲೇ ಆಂಡ್ ಸರಸಕ್ಕೆ ಬಾರಿ ಸರಳ ಐದು ಬುಕ್ಕ ಬರ್ತದೆ. ಮೋಸ ಮಾಡಲೆಂದೇ ನೀನು ಬಂದೆ ಅಂತ ಅವು ಸರಳ ಆಗ ಮೋಸ ಮಾಡ್ತಾನೆ ಕೊಂಚ ಫೀಲ್ ಆಂಡ್ ಅಂಚ ಐದು ಬುಕ್ಕ ಸಾಂಗ್ ರಡ್ಡು ಸತಿ ಕೆಬಿ ಕೊರಿಯೆ. ಮೂಜಿ ಸತ್ತಿ ಕೆಬಿ ಕೊರಿಯೆ ಐದು ಕಿಂಕ ಎನ್ನೋ ಮನಸ್ಸು ಆಡೆ ಅಚ್ಚಿ ಅಚ್ಚಿ ಮೂ ಅಂಚ ಒಂಜಿ ಸಾವುದ ಸ್ಟೋರಿ ಮಾರ್ಲ ಇನಿ ನಮ್ಮ ಒಂಜಿ ಕೊಟ್ಟಿಯೂರಿಗೆ ಬೋದಿತ್ತ ಕೊಟ್ಟಿಯೂರು ಒಂಜಿ ಬಾರಿ ಶೋಕುದ ದೇವೆರನ್ ತುಯ್ಯ ದೇವೆರ್ನ ದರ್ಶನ ಎಂಕ್ಲೆಗ್ ಎಂಕ್ಲ ಬೊಲ್ಪುಗು ಸಾಧಾರಣ 5 ಗಂಟೆಗೆ ಎತ್ತದಪ್ಪ ಏರಿ ಅಂಬಿ 5 ಗಂಟೆಗೆ ಎತ್ತದ ಬೊಲ್ಪುಗು ಬೊಕ್ಕ ಅಲ್ಪ ಪೂರ ಪೋದಾನಗ ಬುಡ್ನಗನೆ ಎಂಕ್ಲ ಉಲೈ ಬುಡ್ನಗನೆ ಒಂಜಿ 7 7 7:30 ಆಂಡ್ ಬೊಕ್ಕ ಪೋದು ದೇವೆರನ್ ಪೂರ ತೂದು ದೇವೆರನ್ ಪೂರ ತೂದು ಬತ್ತ ಬಾರಿ ಒಂಜಿ ಖುಷಿ ಆಂಡ್ ಒಂಜಿ ಗುಡ್ ವೈಬ್ ತಿಕ್ಕಂಡ್ ಇತ್ತೆ ಕೂಡ ಮಡಿಕೇರಿ ಆದ್ ನಮ್ಮ ಊರಿಗೆ ಪೋಂದುಲ್ಲ ತೂಕ ಮಡಿಕೇರಿಡ್ ದಾದಪುರ ಪ್ಲೇಸ್ ತಿಕ್ಕೊಂಡು ತುಯರ್ ಆಪುಂಡ ಪೋಯ್ ಪೋಯ್ ಪೋಯ್. You look at that car, bro. It's superb. I like it. I love you, bro. ದಾದಂಬೆ ವಾ ಇಂಗ್ಲಿಷ್ ಮೇ ನಿಮ್ಮೆ ಬಟ್ಲರ್ ಇಂಗ್ಲಿಷ್ ತೂಕ ಯಾರೇ ನಾವು ನಾವು ಮಂಗಳೂರಿನವರಲ್ಲವೇ, ವಿಶಾಲ ಮನದವರು. ಇಂಥ ಇಂಗ್ಲಿಷ್ ಎಲ್ಲ ಇಲ್ಲಿ ತುಂಬಾ ಕಾಣ ಸಿಗ್ತದೆ. ಓ ರೋಡ್ ತುಲೆ ನಮ್ಮ ದೂರ ಚಂದ್ರಲೋಕಕ್ಕೆ ಬೈದ ರೋಡ್ ತುಲೆ ರೋಡ್ ತುಲೆ ಇಂಚಿನ ರೋಡ್ ತುಲೆ ನೆರ್ದು ಕಲ್ಲರ್ಕದ ರೋಡ್ ಎಡ್ಡೆತ್ತು. ಏ ಸರ್ ಒಂದು ಇನ್ನೊಂದು ಟ್ರಿಪ್ the ಬಗ್ಗೆ ಪಲ್ನೆ ಒಂಜಿ ರಡ್ಡ್ ಪಾತೆರ ಬಾರಿ ಖುಷಿ ಆಂಡ್ ರಪ್ಪ ರಪ್ಪ ಪ್ಲಾನ್ ಆಂಡ್ಲ ಒಂಜಿ ಬಾರಿ ಶೋಕ್ ಕೂಡ ಆಂಡ್ ಎಂಕ್ಲೆ ಕೊಟ್ಟಿಯರ್ಗೆ ಎತ್ತನಾಗ ಅಲ್ಪ ಒಂಜಿ ಸುದ್ದಿ ಬತ್ತಂದು ಇನಿ ಏರೆಗ್ಲ ಇಂಚಿ ಮೂವೆರ ಬುಡ್ಪುಜೇರು ದರ್ಶನ ಬುಡ್ಪುಜೇರು ಅಂಚ ದೇವೇರು ದೀಡ್ಲೆ ಕಾಪುರ ಪಂಡಿತ ಒಂದು ಪೋಯ ಅಲ್ಪ ಒಂಜಿ ಜನ ಪಂಡೇರು ನಿಕ್ಲು ಚೂರು ಎದ್ರು ಪೋಲೆ ಮಲಯಾಳ ಪಂಡೇರು ಮಲಯಾಳ ತುಟ್ಟಿ ಅಂತೆ ಮಲಯಾಳ ಹುಟ್ಟಿಯಾಣು. ಹಾ ಮಲಯಾಳ ಪರಿಯೋ ನೀವು ಅವಡೆ ಪೋ ಅವಡೆ ಒಂದು ರೈಟ್ಲಿ ಒಂದು ರೋಡ್ ಉಂಡು ಅವಡೆ ನಿಂಗಕ್ ಒಂದು ಇದು ಎಂದು ಬ್ರಿಡ್ಜ್ ಗಿಟ್ಟು ಬ್ರಿಡ್ಜಿನ ಬರಿಯಲ್ಲಿ ಪೋಂಡ ഒരു സാധി ഉണ്ട് അവിടെ പോയി അവിടെ വരി ഉണ്ട് അവിടെ പോയിട്ട് നിനക്ക് പാസ് പോതു ಐಟ ಪೋಂಡ ದರ್ಶನ ಮನ್ಪೊಲಿ ಪಂಡೇರು ಅಡೆ ಪೋದನಗ ರಡ್ಡು ಘಾಟಿ ಪಾಲಕ್ಕೆರು ದ್ವಾರಪಾಲಕರು ಅಕ್ಲೊಂಜಿ ನಕ್ಸಲೈಟ್ ಬತ್ತನಕ ಮಂತೇರು ಪೋಲೆ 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 ಎಂದು ಬೊಕ್ಕ ಆತನಗ ಕೆಲವು ಉಲ್ಲತ ನಮ್ಮ ಕುಡ್ಲದಕ್ಲೆನೆ ತೂಂಡ ಆ ಒಂದಿನಂಚಿನ ಅಕ್ಲ ಪಂಡೇರು ಇನಿ ನಿಕ್ಲೆಗ್ ತೂಯರ ಆಪುಜಿ ನಿಕ್ಲೆ ಪೋಲೆ ಎಂದು ರಿಟರ್ನ್ ಪೋಲೆ ರಿಟರ್ನ್ ಪೋಲೆ ಪಂಡೇರು ನಿಕ್ಲೆಗ್ ತೂಯರ ಆಪುಜಿ ಕರ್ನಾಟಕದಕ್ಲೆಗ್ ಏರೆಗ್ಲ ದರ್ಶನ ಇಜ್ಜಿ ಪಂಡೇರು. ಹಾ ಕರ್ನಾಟಕದಕ್ಲೆ ಇಜ್ಜಿ ಪಂಡೇರು ಆಂಡಲ ನಮ್ಮ ಚಲ ಬುಡಂದೆ ಅಲ್ಪನೆ ಉಂತ್ಯ ಒಂಜಿ ಆಂಜೋ ಬತ್ತದ ನಮ್ಮನ್ ಬ್ರೋಡ ಮಲ್ಯಾಲ ಪಾತಿರಿರು ಬೇರೆ ಒಂಜಿ ಓಲಾ ಮಲ್ಯಾಲ ಕಲ್ತದೇರು ಓಲು ಗೊತ್ತಿಜ್ಜಿ ಅವು ಕೇನಡಪ್ಪ ನಾನು ಒಲ್ಪಬಹುದು ಒಂತೆ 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 ಒಂತೆ. ಹಾ ಅಂಚ ಅವೇ ಆ ಪಾತ್ರದ ಬಂಡೇರು ನಿಕ್ಲು ನೀ ಒಂಜಿ brown colour the waste ತುತ್ತುದು ನವಿನಿ ನಿಕ್ಲೆಗ್ ಮೆಲ್ಲ ಪೋತೊಲಿ ಆಂಡಲ ಚಲ ಬುಡಂದೆ ಉಂತಿ ಅಲ್ಪನಿ ಚೂರು ಪೊರ್ತನಲ್ಲಿ ಎತ್ತೇರು ಬಲ್ಲೆಂದು ಹೋಯ ಹೋದನಗ ಎದೂರು ತಿಕ್ಕಣ ತೂಯರ್ಲ ಅವೆತ ವಿಡಿಯೋ ಪೂರ ಯಾನ್ ಅಪ್ಲೋಡ್ ಮನ್ಪೆ. ಆ ವಿಡಿಯೋ ಅಪ್ಲೋಡ್ ಮನ್ಪೆ ಬಾರಿ ಶೋಕ್ ನಂಗೆ ತಿಕ್ಕದಂಡು ಪೋಯಿನೈಕ್ ಬೋಡದು ಎಡ್ಡ ದರ್ಶನ ತಿಕ್ಕದಂಡು ಮೇ ಬಿ ನಮ್ಮ ಒಲ ಬಾಕಿ ದಿನ ಪೋತನೆ ಇನಿ ಆತು ಶೋಕು ನಂಗೆ ತೂಯರ ತಿಕ್ಕದು ಅಂದು ಅಂಚ ಒಂಜಿ ಬಾರಿ ಖುಷಿ ಉಂಡು. ಅಂಚನೆ ಬನ್ನಗ ಒಂಜಿ ಚಾ ಮತ ಪರ್ದು ಘಾಟ್ ಕುಲ್ನಕ್ಲು ಮಡಿಕೇರಿಗೆ ಫಾರೆಸ್ಟ್ ಎತ್ತನ ಎಂಕ್ ಗೊತ್ತಾಯ್ನೆ ಅವು ಪಂಡ ನಮ್ಮ ಫೇಮಸ್ ಒಂಜಿ ಡ್ರೈವರ್ ಇತ್ತೆರ್ ಲಿಖಿತ್ ಪುತ್ತೂರು ಒಂದು ಅಂಚ ಆರ್ನ ಡ್ರೈವಿಂಗ್ ಸ್ಕಿಲ್ ಎಂಕ್ ಎಚ್ಚರಿಕೆ ಆಯ್ನೆ ಈ ಜನ ಗೊತ್ತಾತ ಅಂಚ ಪಂಡ ಎಂಕ್ಲ ಮೂಲ ಪೂರ ಡ್ರೈವಿಂಗ್ ಮಲ್ಪುಜ ಗೊತ್ತಾಂಡ ಎಂಕ್ಲ ಮಲ್ಲ ಮಲ್ಲ race Hong Kong Malaysia ಮಾತ್ರ ಡ್ರೈವಿಂಗ್ ಮಲೇಷ್ಯಾ ಮಾತ್ರ ನಿಕ್ಲೇಗ್ ನಿದ್ರೆ ಬರ್ಪುಂಡು ಪಂಡರತ ಐಕ್ ಬೋಡದು ಮಾತ್ರ ಲಕ್ಕ ಐನ್ಯಾರು ನಮ್ಮನ್ ಬ್ರೋ ಒಂಜಿ ಜೆತ್ತಿತ್ತೇರಿಗೆ ಎಲ್ಲಿ ಆರ್ನೆ ಆರೆ ಒಂಜಿ ಕಂಡಿಡ್ ಒಂಜಿ ಟಾಂಕ್ ಅಂದ್ ಮಾತ್ರ ತಿಕ್ಕ ಬದ ಲಕ್ಕ ಇಂಚಲ್ಲ ಅವ್ ಎನ್ನ ತಪ್ಪತ್ತು ಬ್ರೋ ಯಾನ್ ರೋಡ್ ಇಂಚೆತ್ರ ದಾದ ಮಲ್ಪುಡಿ ಬ್ರೋ ಎಂಕೊಂಜಿ ಬಾರಿ ಖುಷಿ ಆಪುಡು ದಾಪಣ ನಮ್ಮ ಒಂಜಿ ನಮ್ಮ ಊರಿನ ನೆರೊಂತ ಕಲ್ಲರ್ಕದ ರೋಡ್ ಸರಿಜಿ ರೋಡ್ ಸರಿಜಿ ಎಂಕ್ ಮುಲ್ತ ರೋಡ್ ತುನಕ ಕಲ್ಲರ್ಕದ ರೋಡ್ ಬಾರಿ ಶೋಕಿ ಇತ್ತು ಅಂಚೊಂಜಿ ಖುಷಿ ಉಂಡ ಇಲ್ಲ ಪಂಡದು ಪೋಂದುಲ್ಲ ನಾನ್ ಎಕ್ಕಡೆ ಒಂಜಿ ಅರ್ಧ ಗಂಟೆ ಅಂಡ್ ಘಾಟಿ ಬರ್ತುನೆ ಅರ್ಧ ಗಂಟೆ ಜಾಸ್ತಿ ಅಂಡಿಯಾ ಜಾಸ್ತಿ ಅಂಡ್ ಏತ್ ಪೊರ್ತುಗು ಮಿತ್ತೆ ಎತ್ತುಬ ಗೊತ್ತಿಜ್ಜಿ ಬಡಾಪುನ ಒಂಜಿ ಗಡೆಟ್ ಎಂಚಿನೆ ಇತ್ತ ಗಂಟೆ ಗಂಟೆ ಅವು ವಿಡಿಯೋಗು ಮಾರೆ ಪನ್ಪುನೆ ಐಟ್ ಗೊತ್ತಾಜಕ್ಕೆ ಒರ ಸಂತಿ ವಿಡಿಯೋಗು ವಾ ನಮ್ಮನ್ನ ಮರ್ಲ್ ಕಟ್ಟಾರ ಅಪ್ಪದ ಪಜ ಮಾಡಿತ್ತಲಕ ದೀದ ಮೂಡಿದ ಮಾಡಿತ್ತು ಮಾಡಿತ್ತು ತಿಂದೆ ಅವು ಬಾಜಿ ಡಿಜ್ಜಂಡಿ ಸತ್ಯ ಸಾರು ಸಾರು ಮೈತ್ಲೆ ಕೆತ್ತನೆ ಯಾನ್ ಬಾಜಿ ದಾಲ್ದಲೆ ಕಿತ್ತು ಯಾನ ಪಂಡೆ ಅವು ಡಾಲಿ ಅವು ಆಯನ ಎಂತ ಗೊತ್ತಿನ ಬಾಜಿದ ಲೆಕ್ಕ ಬಾಜಿ ಅತ್ತು ಬಾಜಿದ ಲೆಕ್ಕ ಲೆಕ್ಕ ಮಾತ್ರ ಗೈಸ್ ನಿಗಲ್ ತೂವಲಿ ವಾನಮ್ನೆರ್ ಮುತ್ತ ರೋಡ್ ಆತನ ಬಂಡದು ನೆಕ್ ಒಂಜಿ ರಿಪೇರಿ ಮನ್ಪುನಂಚಿನ ಕೆಲಸ ಎಲ್ಲ ಮುಲ್ಪ ಆವೊಂದಿಜ್ಜಿ ನೈಟ್ ಮಾತ ಬರ್ಪುನಕ್ಲೆ ಬಾರಿ ಡೇಂಜರ್ ಆಯನ ನೈಟ್ ನೆಟ್ಟೆ ಪೋಪುನ ಸೇಫ್ ಅತ್ತು ನೈಟ್ ಪೋಪಿನ ಅವಾಯ್ಡ್ ಮನ್ಪುಲೆ ಈ ರೋಡ್ ಅವಾಯ್ಡ್ ಮನ್ಪುಲೆ ದಾಯ ಪಂಡ ರೋಡ್ ಓ ರೋಡ್ ಓ ರೋಡ್ ಇದು ರೋಡ್ ಮಡಿಕೇರಿ ಮಡಿಕೇರಿ ಬ್ಯಾಂಗ್ಳೂರು ಅತ್ಯ ಮೈಸೂರು ಮೈಸೂರು ರೋಡ್ ಅತ್ತೆ Mysuru road Mysuru road Madikeri to Mysuru road ಅತ್ತಪ್ಪ ಅಂದಿ ಏ ಇದು ರೋಡ್ ಉಳ್ಳಾಯ್ತ ರೋಡ್ ವಿರಾಜ್ಪೇಟೆ ಇದು ವಿರಾಜ್ಪೇಟೆಗೆ ಸೇರ್ನದ ಒವ್ವಂಜಿ ಆಂಡ ಈ ರೋಡ್ ಎಂಜಿ ಬರಂಜಿ ಏರ ತತ್ತುಲ್ಲ ಓ ಲಾಸ್ಟ್ ಮ್ಯಾನೇಜ್ ಬಂತೆ ವಯನಾಡಿ ರೋಡಾ ವಯನಾಡ್ ರೋಡ್ ಅಂತ ಅಂದೆ ಒಕ್ಕಡೆ ಪನುಚ್ಚ ಅದು ಕಮೆಂಟ್ ಮಾಡ್ಬೇಕು ನಾರ್ದು ಬಂಕ ಅಮಾಸ ಇಜ್ಜಿನಂಕ ಅಮ್ಮ ಇತ್ತೈನ ಅದು ಕಟ್ಟು ಅನ್ಬಿಡಿ ಇರ್ಮಾರೆ ನಡ್ದು ಬಲ್ಕಿ ಮಾರೆ ಪಿನ್ ಮಂತಿತ್ತು ಆಯ್ನಾತ್ ನೈಟ್ ನೆಟ್ಟೆ ಬರ್ಪುನ ಅವಾಯ್ಡ್ ಮನ್ಪ್ಲೆ ದಾಯ ಪಂಡ ಮುತ್ತ ರೋಡ್ ಅತ್ ಎಡ್ಡೆ ಇಜ್ಜಿ ನೈಟ್ ಸೋಲೋ ಮಾತ ಬರ್ಪುನಗ್ಲಿ ಬಾರಿ ಡೇಂಜರ್ ಕಾಡು ಪ್ರಾಣಿ ಸೋಲೋ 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 ಹೆಂಗ್ ಸೋಣು ಅದು ಏನ್ರಿ ಸೋಲೋ ಅವಂಚನೆ ಕೇನು ಸೋನು ಬಾರಿ ಬಾರಿ ಸೋನು ಅಂತ ನೈಟ್ ಮತ್ತ ಸೋಲೋ ರೈಡ್ ಬರುತ್ತಿ ದಾಯ ಪಂಡ ಕಾಡು ಪ್ರಾಣಿ ಉಂಟು ಪನ್ಪೇರೆ ಏರೆಗ್ ಒಲ್ಪ ಹೋಗುದಿಕ್ಕ ಪಂಡದ ಏರೆಗ್ಲ ಪಂಡ್ರೆ ಬಲ್ಲಿ ಅಂಚ ನಿಂಬೇರ್ ಪನ್ಪೇರೆ ಯಾರಿಗೆ ಮಸ್ತ್ ಸಕ್ತಿ ಕಾಡಿ ದಿಕ್ಕದನಿಗೆ ನಾಡು ಪ್ರಾಣಿ ನಾಡು ಪ್ರಾಣಿ ಅವು ಏರೆಗ ಮಸ್ತ್ ತಿಕ್ಕದಿನಿ ಇರೆಗೆ ನಾನು ಬರ್ತೀನಿ ಮೂಲೆ ಇತ್ತೆ ನಾನು ಮಾರೆ ಬರ್ತೀನಿ ನೆನಪಿಚ್ಚು ಮೂಲೆ ಗಡಸನ ತೂದು ನಾಟಿ ಗಾಟಿ ಒಬ್ಬ ನಿಕ್ ನಿಕ್ಲು ನಿಕ್ಲು ಒಂಜಿ ಅರ್ಥ ಬಂತವಡು ನಮ್ಮ ಗಾಡಿದವ್ರು ಇಲ್ಲೇರು ಕಣ್ಣು ಕೂರೋದು ಯಾನತ್ ಬೇರೆ ಮೇರೆ ಮಸ್ತ್ ಮೃದು ಸ್ವಭಾವ ಪಾತೇರ್ನ ಪೂರ ಮಸ್ತ್ ಕಮ್ಮಿ ನೋಡಿ ನೋಡಿ ಜನರೇ ನೋಡಿ ಯಾಕೆ ಜನರೇ ನಿಮ್ಮ ಊರಲ್ಲವೇ ಜನರೇ ವಿಡಿಯೋ ಮಾತ್ರ ಅಪ್ಸೈಡ್ ಡೌನ್ ಆಗ್ತೀನಿ ತಿಕ್ಕನ್ ತಿಕ್ಕನ್ ಯಾರು ಕಾಟಿ ದಿಕ್ಕ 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 ಅನ್ನಾಗ ತಿಕ್ಕಂದ ಮುಳುತ್ತಲೇ ಲೇಕ್ ವ್ಯೂಗೆ ಓಹೋ ರೆಸ್ಟೋರೆಂಟ್ ರಾ ಒಂಟೆ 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 ಸಾವಿಯ ಯಾ ನಿಜ ಒಂಟೆ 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 ಜನರೇ ಒಂಟೆ ಎಂತ ವ್ಯೂ ಎಡ್ಡೆ ನಮಕ್ ಪ್ಲೇಸ್ ಪೂರ ಪೋಂಡಿಟ್ಟೆ ವ್ಯೂ ತಿಕ್ಕು ಬಾಗಮಂಡ್ಲ ತಲಕಾವೇರಿ ಕಾವೇರಿ ಸ್ವಂತ ಚೂರು ಎಡ್ಡೆ ಇತ್ತಲೆ ಕೊಂಡು ರೋಡು ಫೈನಲಿ ನಮ್ಮ ಬರ್ತದ ಮಿತ್ತು ಬತ್ತ ಎಸ್ ಬಾರಿ ಖುಷಿ ಅವನುಂಡು ನನ್ನ ಕ್ಲೀನ್ ಪೋಲಿ ಸಾಧಾರಣ 1 ಗಂಟೆ ಬರ್ತಾರೆ ನಮ್ಮ ಇಟ್ಟು ನರಕ ಬರ್ಪುನು ಹೌದು ಜನರೇ ನಮಸ್ಕಾರ ಟಿಪ್ಸ್ ಕೊಡೋದಿಲ್ಲ ಓಲೆಲ್ಲ ಟೋಲ್ ದಕ್ಲು ಪಂಡ ಫಾರೆಸ್ಟ್ ಏರಿಯಾ ಒಂತಾರೆ ಮಿನಿ 500 ರೂಪಾಯಿ ಒಂಜಿ ನೋಟ್ ಕೊರ್ಲೆ ಚಿಲ್ಲರೆ ಇಜ್ಜಿ ಪಂಡ 400 ಕೊರ್ಲೆ ಪನ್ಪೇರಿ ಲಾಭ ನಿಕ್ಲೆಗ್ ಲಾಭ ಸಜೆಷನ್ ಅವು 20 ರೂಪಾಯಿ ಓರಿಂಡ್ ಆ 20 ರೂಪಾಯಿ ಇಟ್ಟು ದಾದಾಲ ಮನ್ಪೊಲಿ ರಡ್ಡು ಕಬಾಬ್ ತಿಕ್ಕೊಂಡು 10 10 ರೂಪಾಯಿ ಎಲ್ಲಿಯ ಒಂಜಿ ಮಲ್ಲ ಕಬಾಬ್ 20 ರೂಪಾಯಿ ತಿಕ್ಕೊಂಡು ಲಾಭ ತಾ ಅಂಚ ಪೂರ ಥಿಂಕ್ ಮನ್ಪ್ಲೆ ಥಿಂಕ್ ಮನ್ಪ್ಲೆ money is everything. Yes, deal with money. ಯಪ್ಪ ಇಂಗ್ಲಿಷ್ ಕಲ್ತದ ಮಾರೆ ಜಕ್ಕೋ ನಾಗರಬಾವಿ ಎಲ್ಲಿ ಜಕ್ಕೋ ಬೆಟ್ಟದಿಂದ ಪೋಪ ಮಡಿಗೆ ಅಣಂತವೆ ಗಾಡಿ ಯಾಕೆ ಎಂಬಿ ಆಗಿದ್ದು ಬೇರೆ ಗೊತ್ತಿದ್ದು ಒಡ್ಡು ಬಂದದಕ್ಕೆ ಲಿಫ್ಟ್ ಗೆ ಜಪ್ಪು ಜನ ಹಾಕಿದ್ ಜಪ್ಪಲೆ ಎಂದುಲೆ ಓ ಒಂದು ಜಾಲ್ ಉಂಟು ಮಾರೆ ಇದು ಬಾಸ್ಕೆಟ್ ಬಾಲ್ ದಾನ ಅವು ಫುಟ್ಬಾಲ್ ಆಗ್ತದೆ ಹಾಕಿ ಹಾಕಿಯಾ ಸ್ವಲ್ಪ ಹಾಕಿ ಜಾಸ್ತಿ ಅವು ಫುಟ್ಬಾಲ್ ಅವು ಫುಟ್ಬಾಲ್ ಅದು ಮೂಲ ಹಾಕಿ ಜಾಸ್ತಿ ನೆ ಗಂಟಿಗೆಲ್ಲ ಮಾಡಚ್ಚಿ ಮೊಬೈಲ್ ತಿಕ್ತಿಪ್ಪು. ಎಸ್ ಗೈಸ್ ನಿಕ್ಲಿತ್ತಂಜಿ ಸೀನ್ ತೂವಲಿ ನಮ್ಮ ಡ್ಯಾಶ್ ಕ್ಯಾಮ್ ಬತ್ತಿನಂಚಿನ ವ್ಯೂ ಉಂದು ಡ್ಯಾಶ್ ಕ್ಯಾಮ್ ಕಾರ್ದ ಡ್ಯಾಶ್ ಕ್ಯಾಮ್ ಬತ್ತಿನಂಚಿನ ವ್ಯೂ ಉಂದು ಡ್ಯಾಶ್ ಪಂಡಾಕ್ಲು ಕೈಕ್ ದಾದಾಪುರ ಫಿಲ್ಮ್ ಅಂತ ಮಾರೆ ಪಂಡ್ರಾ it's an basic knowledge you brute. ಏ English bro why this is very toxic. ಏನ ಯೋಚನೆ ವಿಚಾರ ನಮ್ಮ ಮನ್ಸು ಒಳ್ಳೇದ್ ಮಾಡಿದ್ರೆ ದೇವ್ರು ಯಾಕ್ ಬೇಕು ಈ ಕಾಂಟ್ರವರ್ಸಿ ಎಲ್ಲ. ಈ ಗೈಸ್ ಏನೊಂಜಿ ಬೇಜಾರದ ಸಂಗತಿ ಪನ್ಪೆ ನಮ್ಮ ಏಪಲ ಟ್ರಿಪ್ ಟ್ರಿಪ್ ಮಾತ ಪೋನಾಗ ಇಂಚಿನ ಮಾತ ಲೆತ್ತಬೋದು ಬತ್ತದ ವಿರಾಜ್ಪೇಟೆ ಬತ್ತು ಉಂಟದ ಓಡೆ ಪೋಡ್ನು ಗೊತ್ತಿಜ್ಜಿ ಅತ್ತ ಮಾರ ನಿಗ್ ಗೊತ್ತಿತ್ತ ಪನ್ನು ಮಾರೆ ಏರ್ ತಿರ್ಗುನೆ ಪ್ರಮೋಷನಲ್ ಶೂಟ್ ಬಂದದ್ದು ಮಡಿಕೇರಿ ಗಡಿ ಗಡಿ ಯಾನ್ ವೈಜಿ ಬ್ರೋ ಯಾನ್ ವೈಜಿ ಯಾನೇ ಹೋಯ್ದೆ ಮಡಿಕೇರಿಗೆ ಗಡಿ ಗಡಿ ಗಡಿಯೇ ಬರೋದಿಪ್ಪರು ಗೈಸ್ ಪ್ರಮೋಷನ್ ಶೂಟ್ಗು ಪೂರ ಪಕ್ಕಡೆ ಅಂಚಿನ ಪ್ರಮೋಷನ್ ಪೂರ ಎಂಕ್ಲೆಗ್ ದಾಲ ತಿಕ್ಕುಜಿ ಪೊಕ್ಕಾಡೆ ಪನ್ಪುನು ಮಾರೆ ನಿಕ್ಲು ತೂಲೆ ಇತ್ತೆಲೊಂಜಿ ಪ್ರಮೋಷನಲ್ ಶೂಟ್ಗೆ ಬರ್ತದ ನಮ್ಮ ತೂಲೆ ಅಗ್ಗರ್ದಾರ್ ತುಯರ್ರ ಬಕ ಮಂಗಲ ಮುದ್ರಾಲಯ ಪ್ರಿಂಟರ್ಸ್ ಗೆ ಐನ ಪ್ರಮೋಷನ್ ಬೈದ ಪನ್ನೆ ಒಂಜಿ 10,000 20,000 ಕೊರ್ಪೆರ್ ಅಕ್ಲೆ ಅಂಚನೆ ಪನ್ನೆ ಬೊಕ ದಾಯ ಬಿಡ್ಪುನಿ ನಿಕ್ಕೊಂಜಿ ದಾಯ ತೂಲೆ ಗೈಸ್ ಒಂಜಿ ಪ್ರಮೋಷನ್ ಗೆ 10,000 ಪ್ಲೇಸ್ ನಮ್ಮ ಬಾಲನ ಭಯ ಕಿಲೆ ಪುತ್ತೂರು ಬುರ್ದೆ ಪಿದೈ ಬರ್ಪು ಚರ್ಪು ನಿಕ್ಲು ಓಡೆ ಪಿದೆ ತಿರ್ಗೆರೋ ಬ್ಲಡಿ ಗ್ರಾಮ ಹೌಸ್ ನಾನ ಬಾಲವನ ಪೋಟ ಜಾಗ್ರತೆ ನಿಕ್ಲೆಗ್ ಬಾಲವನ ಬೀರವನ ಗುಡ್ಡೆಯವರ ಬೋಡ ಬೇರೆ ನಿಕ್ಲು ಮೀಂಜರ ಇಕ್ಕೋಪನೆ ನಾನ ಬಾಲವನ ಬಾಲವನದ ಕ್ಲಿಯರ್ ಎಲ್ಲ ವರ್ಕ್ ಮನ್ಮಗ ಮೀನ್ ಈ ಮೋನೆ ನನ್ನ ಬತ್ತನ ಬುಡೊಚ್ಚಿ ಎಂಕ್ ಮೊರ ಒಂಜಿ ಕಾಲ್ ಮಂತ್ ಕೇಂದ್ರದ ಬಾಲನ ಮೀಂಜರ ಭಯ ಕೇಂದಿಜಾರ ಕೋಟೆ ಅಬ್ಬಿ ಫಾಲ್ಸ್ ಎಡ್ಡು ಉಂಡು ಅವು ಸುಮಾರು ಓವಿಯಾ ಕೋಟೆ ಅಬ್ಬಿ ಅವು ಮಾಂದಲ್ ಬಟ್ಟಿ ಗೋಪುನ road okay Dubare elephant camp okay guys ನಿಕ್ಲೆ ಗೊತ್ತುಂಡಾ ಮಡಿಕೇರಿ red place comment ಮನ್ಪು guys ಎನ್ನ ಕಂಬೈ ತೋರಿ ನಿಕ್ಲೆ ಸೋಪುಂಡು ಹಲೋ ಗೈಸ್ ನಮ್ಮ ಇತ್ತೆ ಅಬ್ಬಿ ಫಾಲ್ಸ್ ಗೆ ಬೈದ ಮಡಿಕೇರಿಗೆ ಮಡಿಕೇರಿ ಪೋಪುನ ರೂಟ್ ಉಡು ಪನ್ನಗ ಇತ್ತೆ ಎಂಕ್ಲ ಅಬ್ಬಿ ಫಾಲ್ಸ್ ಗೆ ಬೈದ ಪೋಯ್ ಅಬ್ಬಿ ಫಾಲ್ಸ್ ಗೆ ಬಲೆ Yes guys, ನಮ್ಮ ಬೈದ ಅಬ್ಬಿ ಫಾಲ್ಸ್ ಅಬ್ಬಿ ಫಾಲ್ಸ್ ಗೆ ಬೈದ ನಮ್ಮ ಆಕ್ಚುಲಿ ಇನಿ ಅಬ್ಬಿ ಫಾಲ್ಸ್ ನೀರು ಮಸ್ತ್ ಉಂಡು ಎಸ್ ತೂವಲಿ ಅಬ್ಬಿ ಫಾಲ್ಸ್ ನೀರೇ ತುಂಡು ಬಂದು ಓ ಮೈ ಗಾಡ್ ಎಂಚ ಅನಿಸಿಗೆ ಎಂಚ ಉಂಡು ಎಂಚ ಉಂಡು ಫಾಲ್ಸ್ ನೊಂದ ಯುವಕರ ಕಣ್ಣೀರು ನೆಕ್ಸ್ಟ್ ಅರ್ಜುನ್ ಅಲ್ಲಿ ಮೇನಲ್ಲಿ ಅರ್ಜುನ್ ಅಲ್ಲಿ ಎಸ್ ಫೈನಲಿ ಎಂಕ್ಲಾ ಮನಸ್ಸು ಪೂರ ಆಂಡ್ ಎಂಕ್ಲಾ ಮಡಿಕೇರಿ ಇಲ್ಲ ಬಿದ್ದಾಡಿಯ ಅಬ್ಬಿ ಫಾಲ್ಸ್ ಹೋದು ಮಡಿಕೇರಿ ಮನಸ್ಸಾದ ಇಲ್ಲ ಹೋಗಿಲ್ಲ ನನ್ನ ನಮ್ಮ ಪಯಣ ಮನೆಯತ್ತ. ಮುಂದಿನ ಕಾರ್ಯಕ್ರಮ ರಸಮಂಜರಿ ಶ್ರೇಯಸ್ ರವರ ಕಡೆಯಿಂದ. Over to Shreyas sir. ಶುರು ಪ್ಲೇ ವಾ ಬರ್ಸೆ ವಾ ಬರ್ಸ ರೋಡೇ ತೋಚಿದ್ದಾರೆ ಆ ನಮನೆ ಬರ್ಸ ಬರೋದು ಬೋಲೆ ಬೋಲೆ ಬರಿಟೆ ಬೋಲೆ ಬರಿಟೆ ಬೋಲೆ ಎಂಕ್ಲೆಗೆ ಮೂಲ್ ದೋಚ್ ಪುಷ್ಪಾಂಜಲಿ ನಡುಟ್ಟು ರಸಮಂಜರ್ಲ ಉಂಟು. ನಮ್ಮೂರ ಹೆಣ್ಣಿಗೆ ಬೇಕನಕಾಂಬರಿ ನೀನು ಬಾರದೆ ಪೂಜೆಗೆ ಹೂವಿಲ್ಲ ಆಹಾ ಓ ಶ್ವೇತಾಂಬರಿ ನೀನು ಬಾರದೆ ಉತ್ಸವ ಸಾಗಲ್ಲ ಆಹಾ ಗೀತಾಂಜಲಿ ಹಾಲು ಗಿನ್ನಿಗೆ ಬಾಳೆ ಗಿನ್ನಿಗೆ ನಮ್ಮೂರ ಹೆಣ್ಣಿಗೆ. ಧನ್ಯವಾದಗಳು. Yes, thank you. ಯಾನಿತ್ತೊಂಜಿ ಲಿಖಿತ್ ಪುತ್ತೂರ್ಗೊಂಜಿ song dedicate ಮಂತೊಂದುಲ್ಲೆ. ಯಬ್ಬ ಚಾನೂರನು ಅತಿ ಕ್ರೂರನು ಘನಘೋರನು ತಿಗಲೆ ಬುಡ ನಾ ಕಂಡ ಅಸುರ ಅಸುರ? ನೀನೇನಾ? ಹಸಿರ ಬಣ್ಣದ ಗೊತ್ತ ನಿಕ್ಕೆ ಅವನ್ ಇಪ್ಪಡಿ ಪ್ಲೋಟ್ ಪೋತ್ ಐಡಿಯ ಪುಗರ್ನೇನ್ ಮಣ್ಣಿನ ಮಗನು ಇವನು ಕೊಡುಗೈದಾನಿ ಚಿನ್ನದ ಮಗನು ಇವನು ಅದ್ಭುತ ಜನಸೇವೆ. ಎನ್ನ ಪುದರ್ ಪಾನೆ ಆ ಓಕೆ ಸುರ್ದು ತುಲೆ ಮಣ್ಣಿನ ಮಗನು ಲಿಖಿತು ಎಸ್ ಕೊಡುಗೈದಾನಿ thank you. ಚಿನ್ನದ ಮಗನು ಲಿಖಿತು ಎಸ್ ಎಸ್ ಅದ್ಭುತ ಜ್ಞಾನಿ ಇಪ್ಪಡ್ ಮಲ್ಲೇಜ? ಜನ ಸೇವೆಗೆಂದೇ ಹುಟ್ಟಿರುವ ದೇವರ ಕುಲವೋ ಮಲ್ಲ ಪಾತ್ರ ದೈ ಇವರ ಯೂಟ್ಯೂಬ್ ಚಾನೆಲ್ ಅಲ್ಲಿ ಜನವೇ ಸಾಗರವೋ ಓಹೋ ಈ ಮಣ್ಣಿಗೆ ಇವರ ಋಣವೈತೆ ಪ್ರತಿ ವಿಡಿಯೋಸಿಗೆ ಲೈಕ್ ಕೊಡುತ್ತೈತೆ ಎಸ್ ಜಯ ರತ್ನಾಕರ ಜಯ ರತ್ನಾಕರ ಜಯ ರತ್ನಾಕರ ಜಯತು ಜಯ ಲಿಖಿತ್ ಜಯ ಲಿಖಿತ್ ಕರ ಜಯ ಲಿಖಿತ್ ಕರ ಜಯತೋ ಸೂಪರ್ ಸೂಪರ್ ದಿಕ್ಕು ಫೈರ್ ಬ್ಯಾಂಡ್ ಎನ್ನ ಲೆಕ್ಕ thank you thank you ದೋಸ್ತುಲೆ ಪಾಪದ ಜವನ ಜೈದೆ ಪಾಪ ದಾಲ ತೀರುಜಿಗೆ ನಾನು ಬೇರೆ ಒಂದು ಸಾಂಗ್ ಉಂಟು ಹೋಗ್ತೀನಿ ನಾನು ಪ್ಲೇ ಮಾಡ್ಬೇಕು ಕಿಬಿಯರ್ ಪರ ಅಡಿದೆ ಜುಜು ಲಾಲಿ ನೈಸ್ ಪಾಪ చెప్పాడు ಮಾರೆ ಬಿಸುಗಲಿ ಆಡಿದೆ ಜುಜುಲಾಲಿ ಈ ನನ್ನ ಎತ್ತುಗೋವಿಯಾಲಿ ಎಸ್ ಫೈನಲಿ ಇಂಕ್ಲು ಮಾತ ಇಲ್ಲಗ್ ರೀಚ್ ಆಯ ಬಾರಿ ಒಂಜಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಆಂಡ್ ತೂಕ ನಾನು ನೆಕ್ಸ್ಟ್ the vlog ತಿಕ್ಕಗ ವ್ಲಾಗ್ ತೂಯಿನ ಮಾತ್ರ thank you so much. Bye bye, take care.